ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತಿದೇವರ ಜನಕ್ಲಿಗ್ ಮೋಸ ಮಲ್ತದ್ನ ಅಗ್ರಿಗೋಲ್ಡ್ ಕಂಪನಿಗೆ ಎದುರಾದ ಪಾಕ ಜನ ಗಿರಾಕಿಲು ಏಜೆಂಟರು ಶುಕ್ರವಾರ ಮಣಿಪಾಲಡು ಪ್ರತಿಭಟನೆ ನಡಪಾಯರು. ಅಗ್ರಿಗೋಲ್ಡ್ ಕಂಪನಿದ ಮಾತ ಆಸ್ತಿಲೆನ್ನು ಮಾರಿಯರೆ ಆಂಧ್ರ ಪ್ರದೇಶದ ಕೋರ್ಟ್ ದೆತೊನ್ನ ಕ್ರಮ ತಂಚ ಕರ್ನಾಟಕದ ಅಗ್ರಿಗೋಲ್ಡ್ ಆಸ್ತಿಲೆನ್ನ ಮಾರಿಯರೆ ಕ್ರಮ ದೆತೊ ನೋಡುವುದು ಪ್ರತಿಭಟನೆ ಒತ್ತಾಯ ಮಲ್ತದೇರು. ಜನಕ್ಲೆಗ್ ಮೋಸ ಮಲ್ತದ್ನ ಅಗ್ರಿಗೋಲ್ಡ್ ಕಂಪನಿಗೆ ಎದುರಾದ ಪಾಕ ಜನ ಗಿರಾಕಿಲು ಏಜೆಂಟರು ಶುಕ್ರವಾರ ಪ್ರತಿಭಟನೆ ನಡಪಾಯರು. ಮಣಿಪಾಲದ ಉಡುಪಿ ಜಿಲ್ಲಾಧಿಕಾರಿ ಆಫೀಸ್ದ ಎದುರು ಸೇರಿನ ಪ್ರತಿಭಟನಾಗಾರರು ಅಗ್ರಿಗೋಲ್ಡ್ ಜನಕ್ಲೆಗ್ ಬಗೆನ ಮಹಾಮೋಸದ ಮಿತ್ ಕಾನೂನು ಕ್ರಮ ತಂದು ಈ ಕೇಸನ್ನು ಬೇಗ ಇತ್ಯರ್ಥ ಮಲ್ಪಡೊಂದು ಭಿನ್ನಾಯ್ತೊಂಡರು. ಈ ಕೇಸದ ತುರ್ತು ಇತ್ಯರ್ಥಗೂ ಎಡ್ಡೆ ಅಧಿಕಾರಿ ನದಿಯೋಡು ಅಗ್ರಿಗೋಲ್ಡ್ ಕಂಪನಿದ ಮಾತ ಆಸ್ತಿಯನ್ನು ಮಾರಿಯರೆ ಆಂಧ್ರ ಪ್ರದೇಶದ ಕೋರ್ಟ್ ದೆತೊನ್ನ ಕ್ರಮ ತಂಚ ಕರ್ನಾಟಕದ ಅಗ್ರಿಗೋಲ್ಡ್ ಆಸ್ತಿನೆಲ್ಲ ಮಾರಿಯರೆ ಕ್ರಮ ದೆತೊನಳು. ಕರ್ನಾಟಕದ ಅಗ್ರಿಗೋಲ್ಡ್ ಕಂಪನಿದ ಸ್ಥಿರ ಬೊಕ್ಕ ಏರೇರ್ನ ಪುದರಡುಪ್ಪುನಿನ ವಿವರ ಪಟ್ಟಿ ಗೊತ್ತು ಮಲ್ಪಡೊಂದು ಇಂಚಿತ್ತಿ ಬೇತೆ ಬೇತೆ ಬೇಡಿಕೆಯನ್ನು ಪ್ರತಿಭಟನೆ ದುಂಬುದಿತ್ತೀರು. ಸ್ವಾಮಿ ನನಗೆ ಹೋಗ್ತಾ ಇಲ್ಲ ದುಡ್ಡು, ಈ ದುಡ್ಡು ಬೇರೆ ಹೋಗ್ತಿದೆ, ನಿಮ್ ಬರೋ ನಾನಿದ್ದೀನಿ, ನಾನು ನಿಮ್ ಜೊತೆ ಬರ್ತೀನಿ, ನಂದು ಕೇಸ್ ಇದೆ, ನಂದು ಬೇರೆ ಇದೆ, ನಾನು ಪ್ರತಿಭಟನೆಗಳು ಬರಲ್ಲ, ನಿಮ್ಗೆ ಏನ್ ತಗೊಂಡ್ಬೇಕು ನಾನು ಮಾಡ್ತೀನಿ ಒಂದ್ ಮಾತು ಹೇಳ್ಬೇಕಲ್ಲ ನೀವು. ನಮ್ಗೆ ನಾವು ಅವ್ರನ್ನ ಇಲ್ಲಿವರೆಗೂ ಪರಿಶುದ್ಧವಾಗಿರ್ತಕ್ಕಂಥ ಶ್ರೀಗಂಧ ಅಂದ್ಕೊಂಡಿದ್ದೀವಿ, ಈಗ ಅವ್ರ ನಿಜವಾದ ಬಣ್ಣ ನಮ್ಗೆ ಅರ್ಥ ಆಗ್ತಿದೆ. ಕುಡ್ಲದ ನಂತರುಡು ರಡ್ ಗಾಡಿಲು ಗುದ್ದುದು ಸಮ್ಮಲೆ ಬೊಕ್ಕ ಮರಮ್ಮಲು ಜೀವ ಕಳವನ್ನ ಬೇಜಾರದ ಸಂಗತಿ ಶನಿವಾರ ಮಧ್ಯಾಹ್ನ ನಡೆದಿದೆ. ರಾಜ್ಯ ಮಾರ್ಗ ಅಭಿವೃದ್ಧಿ ಪ್ರಾಧಿಕಾರದ ಲಾರಿ ಬೊಕ್ಕ ಸ್ಕೂಟರ್ ಗುದ್ದುದು ಲಾರಿ ಸ್ಕೂಟರ್ನ 10 ಮೀಟರ್ ದಾತ ದೂರ ಒಯ್ತೊಂದು ಪೋತನು. ಕುಡ್ಲದ ನಂತರುಡು ರಡ್ ಗಾಡಿಲು ಗುದ್ದುದು ಸಮ್ಮಲೆ ಬೊಕ್ಕ ಮರಮ್ಮಲು ಜೀವ ಕಳವನ್ನ ಬೇಜಾರದ ಸಂಗತಿ ನಡೆದಿದೆ. ತೀರ್ನಕ್ಲು ಕುಡ್ಲ ಬೋಳೂರದ 56 ವರ್ಷದ ಸ್ಯಾಮ್ಯುಯಲ್ ಯೇಸುದಾಸ್ ಬೊಕ್ಕಾರಿನ ಮರಮ್ಮಲೆ ಕುಂಪಲದ 17 ವರ್ಷದ ಭೂಮಿಕಾ ಅಂದು ಗುರ್ತು ಮಲ್ತದೆ. ಸಮ್ಮಲೆ ಮರ್ಮಲೆಯನ್ನು ಕುಂಪಲಡದು ಬೋಳೂರುಗುಲೆ ತಂದು ಪೋಂದಿತ್ತೇರೆಂದು ತಿಳಿದು ಬೈದಿದೆ. ರಾಜ್ಯ ಮಾರ್ಗ ಅಭಿವೃದ್ಧಿ ಪ್ರಾಧಿಕಾರದ ಲಾರಿ ಬೊಕ್ಕ ಸ್ಕೂಟರ್ ಗುದ್ದುದು ಸ್ಕೂಟರ್ನ ಲಾರಿ 10 ಮೀಟರ್ ದಾತ ದೂರ ಒಯ್ತೊಂದು ಪೋತದೆ. ಲಾರಿ ದಾಡಿಟ್ಟು ತಿಕ್ಕಲ್ದ ಆಕ್ಲು ಇರುವೆಲ್ಲ ತೀರ್ದೇರೆ. ಜಾಗಿಡು ಸುತ್ತಮುತ್ತದ ಜನ ಸೇರಿದು ಪೊಲೀಸರು ಸರಿಯಾದ ಗಮನ ಕೊರೊಂದಿದ್ದೇರೆಂದು ದೂರ್ದು ಏವ್ರ ತೋಜಾಯರೆ. ಜಾಗಿಗೆ ಬತ್ತಿನ ಇಸಿಪಿ ಗೀತಾ ಕುಲಕರ್ಣಿಗೆ ಜನಕ್ಲು ಜೋರು ಮಲ್ತನ ಸಂಗತಿಲ ನಡೆದಿದೆ. ಇಂಚಿಪದ ವರ್ಷರಡು ನಂತರುಡು ಗಾಡಿಲಿ ಎಡುಪುನ ಮಗುರ್ನ ಹೆಚ್ಚೊಂದಿತ್ತದೆ. ಪೊಲೀಸರು ಸರಿಯಾದ ಗಮನ ಕೊರಂದನವೇ ಒಂದಕ್ಕೆ ಕಾರಣ ಎಂದು ಸಾರ್ವಜನಿಕರು ದೂರ್ತಿರು. ಆರೋಪಿ ಲಾರಿ ಡ್ರೈವರ್ನ ಪೊಲೀಸರು ಸ್ವಾಧೀನಕ್ಕೆ ತಂದಿರು. ಸಾಮಾಜಿಕ ಜವಾಬ್ದಾರಿ ನಿಮಗೂ ಇದೆ, ನಮಗೂ ಇದೆ. ಎಲ್ಲ ಯಾವ ಒಬ್ಬ ಮಾಡಿಲ್ಲ ಅಂತ ಮಾಡ್ಲಿಕ್ಕೆ ಅರ್ಥ ಆಗುತ್ತೆ. ಯಾವುದು ಅದನ್ನ ಏನ್ ಮಾಡ್ಬೇಕು ಮಾಡುವ, ನಾಳೆ ಮಾತಾಡುವ. ಸುರತ್ಕಲ್ದ ಕಾನ ಬಾಳ ಕಾಮಗಾರಿ ಕಡಿಸೊಂದುಪ್ಪನೆಗೆ ವಿರೋಧ ತೋಜಾದು ಬೊಕ್ಕ ಇನ್ನು ಬೇಗ ಮುಗಿಪೇರ ಒತ್ತಾಯ ಮಲ್ತದು ಕಾನ ಜಂಕ್ಷನ್ ಕೈತಲು ಡಿವೈಎಫ್ಐ ಬೊಕ್ಕ ರಿಕ್ಷಾ ಡ್ರೈವರ್ಲಿನ ಸಂಘ ಒಟ್ಟಾದು ಮಾರ್ಗ ಸಂಚಾರ ತಡೆತದು ಪ್ರತಿಭಟನೆ ನಡಪಾಣು. ಸುರತ್ಕಲ್ದ ಕಾನ ಬಾಳ ಕಾಮಗಾರಿ ಕಡಿಸೊಂದುಪ್ಪನೆಗೆ ವಿರೋಧ ತೋಜಾದು ಬೊಕ್ಕ ಐನು ಬೇಗ ಮುಗಿಪೇರ ಒತ್ತಾಯ ಮಲ್ತದು ಕಾನ ಜಂಕ್ಷನ್ ಕೈತಲು ಡಿವೈಎಫ್ಐ ಬೊಕ್ಕ ರಿಕ್ಷಾ ಡ್ರೈವರ್ಲಿನ ಸಂಘ ಒಟ್ಟಾದು ಮಾರ್ಗ ಸಂಚಾರ ತಡೆತದು ಪ್ರತಿಭಟನೆ ನಡಪಾಂಡು. ಊರದಕ್ಕಿನ ಪೊಂಬಾಟುಡು ಮಿತ್ತ ಮಟ್ಟೊಗೇರ್ನ ಸುರತ್ಕಲ್ ಕಾನ ಬಾಳ ಮಾರ್ಗ ಅಭಿವೃದ್ಧಿಕಾರಿಯೋಡು ಕಾನ ಜಂಕ್ಷನ್ ಮುಟ್ಟ ಕಾಂಕ್ರೀಟ್ ಆದಿತ್ತಿದೆ. ಕಾನಡದ ಬಾಳ ಎಂಆರ್ಪಿಎಲ್ ಮುಖ್ಯ ದ್ವಾರ ಮುಟ್ಟ 1.25 ಕಿಲೋಮೀಟರ್ ಮಾರ್ಗದ ಅಭಿವೃದ್ಧಿ ಕೆಲಸ ಕುಂಟೊಂದು ಸಾಗೊಂದುಂಡು. ಒಂದೆರಡು ಸಾರ್ವಜನಿಕರಿಗೆ ಸಂಚಾರ ಸರಿದಂತೆ ಪರಿಸರ ಧೂಳುಡು ಮುರ್ಕೋದುಂಡು. ಅಂಗನವಾಡಿ ಜೋಕ್ಲೆಗೆ ಹುಷಾರಿಜ್ಜಂದೆ ಆದ ಅಂಗನವಾಡಿ ಕೇಂದ್ರ ಮುಚ್ಚರೆ ಆತನೆಂದು ಪ್ರತಿಭಟನೆ ದೂರ್ದೇರು. ಗುತ್ತಿಗೆದಾರರನ್ನ ಮಿತ್ ಕ್ರಮದ ತಂದು ಕಾಮಗಾರಿ ತುರ್ತು ಮುಗಿಪೊಡು 1 ತಿಂಗಳದ ಉಳೈ ಕಾಮಗಾರಿ ಮುಗಿತಿಜಿಂಡ ಪೊಂಬಾಟ ಜೋರಾಪಣೊಂದು ಡಿವೈಎಫ್ಐ ಜಿಲ್ಲಾ ಗುರ್ಕಾರ್ಯರು ಬಿಕೆ ಇಮ್ತಿಯಾಜ್ ಜಾಗ್ರತೆ ಪಂತೇರು. ಡಿವೈಎಫ್ಐ ನಗರ ಒತ್ತು ಗುರ್ಕಾರ್ಯರು ಶ್ರೀನಾಥ್ ಕುಲಾಲ್, ಆಟೋ ರಿಕ್ಷಾ ಡ್ರೈವರ್ಲಿನ ಸಂಘದ ಗುರ್ಕಾರ್ಯರು ಗಣೇಶ್ ಪ್ರೇಮ್ ನಗರ ಪ್ರತಿಭಟನೆ ಪಾತೇರಿಯರು. ಸಾದಿಕ್ ಕಿಲ್ಪಾಡಿ, ಮುಸ್ತಫಾ ಅಂಗರಗುಂಡಿ, ನವಾಜ್ ಕುಳಾಯ್ ಪ್ರತಿಭಟನೆ ನಡೆಯುತ್ತಾರೆ. ಇವತ್ತು ಈ ರಸ್ತೆ ಯಾವ ಪರಿಸ್ಥಿತಿಯಲ್ಲಿದೆ, ಇವತ್ತು ಈ ರಸ್ತೆಯಲ್ಲಿ ನಡೆದಾಡುವಂತ ಪರಿಸ್ಥಿತಿ ಇಲ್ಲ. ಈ ರಸ್ತೆಯನ್ನ ಇವತ್ತು ಅಭಿವೃದ್ಧಿಯಲ್ಲಿ ಇವತ್ತು ಕಾಮಗಾರಿಯನ್ನ ನಿಧಾನಗತಿಯಲ್ಲಿ ಮಾಡುವುದರಿಂದಾಗಿ ಇವತ್ತು ರಸ್ತೆ ಸಂಪೂರ್ಣವಾಗಿ ಹಾಳಾಗಿದೆ. ಇಲ್ಲಿ ಧೂಳುಗಳಿಂದ ಜನ ಧೂಳಿನಿಂದ ನಾರುವಂತ ರಸ್ತೆ ಆಗಿದೆ. ಇವತ್ತು ದೊಡ್ಡ ದೊಡ್ಡ ಗುಂಡಿಗಳಾಗಿ ಮೋಟಾರ್ ಸೈಕಲ್ ಬಿದ್ದು ಜಖಮಾಗುವಂತಹ ಸಂದರ್ಭ ಉಂಟಾಗಿದೆ. ವಾಹನಗಳು ಹಾನಿಗೊಳಗಾಗ್ತಾ ಇದೆ. ಇದು ಯಾವುದನ್ನ ಕೂಡ ಈ ಒಂದು ಗುತ್ತಿಗೆದಾರರು ಇದನ್ನ ಗಮನಿಸ್ತಾ ಇಲ್ಲ. ಹಾಗಾಗಿ ಈ ಒಂದು ಗುತ್ತಿಗೆದಾರನ ಬಗ್ಗೆ
ನಾವು ಸರ್ಕಾರದ ಗಮನವನ್ನು ಸೆಳೆಯಲಿಕ್ಕಾಗಿ ಇವತ್ತು ಈ ಹೋರಾಟವನ್ನು ಮಾಡಿದ್ದೇವೆ. ಇಲ್ಲಿನ ಜನಪ್ರತಿನಿಧಿಗಳಾಗಿರ್ತಕ್ಕಂಥ ಶಾಸಕರು, ಕಾರ್ಪೊರೇಟರ್ಗಳು ಮತ್ತು ಅಧಿಕಾರಿಗಳು ಕೂಡಲೇ ಈ ಒಂದು PWD ಇಲಾಖೆಗೆ ಬರ್ತಕ್ಕಂಥ ಈ ರಸ್ತೆಯನ್ನು ಅಭಿವೃದ್ಧಿಯನ್ನು ಕೂಡಲೇ ಮಾಡಬೇಕು. ರಬ್ಬರ್ ಟ್ಯಾಪಿಂಗ್ ಕತ್ತಿ ಎದೆತ್ತ ಉಲೈ ಪೊಗ್ಗುದು ಗೀತ ಪಂಪಣ ಪುಂಜಿ ಉರ್ತಿ ತೀರ್ನ ಬೇಜಾರ್ದ ಸಂಗತಿ ಕಡಬ ತಾಲೂಕುದ ಎಡಮಂಗಲಡು ನಡೆದಂಡು ಜಪ್ಪೆಲು ಜಾಗೇಡು ಜಾರ್ದ ಬೂರ್ರಾಗ ಕೈಟಿತ್ತಿನ ಕತ್ತಿ ಎದೆತ್ತ ಉಲೈ ಪೊಗ್ಗುದು ನೊಂದು ತೀರಿದು ಬೈದೆ. ರಬ್ಬರ್ ಟ್ಯಾಪಿಂಗ್ ಕತ್ತಿ ಎದೆತ್ತ ಉಲೈ ಪೊಗ್ಗುದು ಪೊಂಜಿ ಉರ್ತಿ ತೀರ್ನ ಬೇಜಾರ್ದ ಸಂಗತಿ ಕಡಬ ತಾಲೂಕುದ ಎಡಮಂಗಲಡು ನಡೆತದಂಡು. ಎಡಮಂಗಳ ಬಳಕ್ಕ ಬೆತ್ತ ಶಿವರಾಮ ಪನ್ಪುನಾರಿನ 37 ವರ್ಷ ಪ್ರಾಯದ ಬುಡಿದಿ ಗೀತ ಪನ್ಪುನಾರು ಗುರುವಾರ ಕಾಂಡೆ ಆಜರೇಕ ಕಂಡನ್ಯನ ಒಟ್ಟುಗೂ ಅಕ್ಲನೇ ರಬ್ಬರ್ ತೋಟಗೂ ರಬ್ಬರ್ ಟ್ಯಾಪಿಂಗ್ ಕೆಲಸಗೂ ಪುದಿತ್ತೀರು. ಟ್ಯಾಪಿಂಗ್ ಮಲ್ತೊಂದು ದುಂಬು ಪೋನಾಗ ಜಪ್ಪೆಂಗಲ್ ಜಾಗೆಡ್ ಕಾರು ಜಾರ್ದು ಬೂರ್ತೀರು. ಬೂರ್ನಾಗ ಕೈಟಿತ್ತಿನ ಕತ್ತಿ ಪರ್ತೆದ ಟ್ಯಾಪಿಂಗ್ ಕತ್ತಿ ಎದೆತ್ತ ಉಲೈ ಪೊಗ್ಗುದುಂಡು. ಜೋರ್ದ ಪೆಟ್ಟಾದು ಗೀತ ಬೊಬ್ಬೆ ಪಾಡ್ನಾಗ ಕಂಡನಿ ಪಾರ್ ಬೈದಿರು. ಕೈಬಾಸಿರೆ ಕತ್ತಿ ಪೊಗ್ಗುನ ಜಾಗೆ ತೋಜದಿರಿಗೆ ಕಂಡನಿ ಕತ್ತಿನ ಒಯ್ತಿದೆಪ್ಪುನಗ ಬುಡಿದಿನ ಜೀವ ಪೋತು ನೊಂದು ತಿಳಿದು ಬೈದಿಂಡು. ಗೀತ ಬೊಕ ಶಿವರಾಮ ಮೆಕ್ಲೆಗೆ ಎಣ್ಮನೆ ಕ್ಲಾಸಡ್ ಕಲ್ಪನ ಮಗಿ ಬೊಕ LKG ಕಲ್ಪನ ಮಗಳು ಇಂಜ ಇರುವಿರು ಜೋಕ್ಲು ಉಳ್ಳೀರು. ಕಂಡನಿ ಕುರ್ನ ದೂರದಂಚ ಬೆಳ್ಳಾರೆ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿಂಡು. ಅಯೋಧ್ಯದ ಶ್ರೀರಾಮ ಮಂದಿರಗೂ ನೇಪಾಳದ ಗಂಡಕ್ಕಿ ಸುದೀರ್ಘ ಕನತಿನ ಸಾಲಿಗ್ರಾಮ ಶಿಲೆಕ್ ಶ್ರೀರಾಮ ಆಯರೆ ಯೋಗ ಇಜ್ಜಿಂದಾನಗ ಶ್ರೀರಾಮಚಂದ್ರನ ಮೂರ್ತಿ ಆಪನ ಯೋಗ ತುಳುನಾಡದ ಕರಿಕಲ್ಲಿಗೆ ಮೂಡ್ದು ಬೈದನು. ಕಾರ್ಲ 5 ಗ್ರಾಮದ ತುಂಗ ಪೂಜಾರಿಯರ್ನ ಜಾಗೆಡಿತನ ಲೋಕದ ಭಾರಿ ಶ್ರೇಷ್ಠ ಶಿಲೆಕಲ್ಲು ಶ್ರೀರಾಮನ ಮೂರ್ತಿ ಆಯರೆ ಉಂಡು. ಅಯೋಧ್ಯದ ಶ್ರೀರಾಮ ಮಂದಿರಗೂ ನೇಪಾಳದ ಗಂಡಕ್ಕಿ ಸುದೀರ್ಘ ಕನತನ ಸಾಲಿಗ್ರಾಮ ಶಿಲೆಕ್ ಶ್ರೀರಾಮ ಆಯರೆ ಯೋಗ ಇಜ್ಜಂದಿನನಗ ಶ್ರೀರಾಮಚಂದ್ರನ ಮೂರ್ತಿ ಆಪನ ಯೋಗ ತುಳುನಾಡದ ಕರಿಕಲ್ಲಿಗೆ ಮೂಡ್ದು ಬೈದಂಡು. ಗೋಮಟೇಶ್ವರನ ನಾಡು ಕರಿಕಲ್ಲಿಗೆ ಪುದರ್ ಪೋತುನ ಕಾರ್ಲಗ್ ಆ ಭಾಗ್ಯ ಬೈದಂಡು. ಕಾರ್ಲ 5 ಗ್ರಾಮದ ತುಂಗ ಪೂಜಾರಿಯರ್ನ ಜಾಗಿಡಿತ್ತಿನ ಲೋಕದ ಭಾರಿ ಶ್ರೇಷ್ಠ ಸಿಲೆಕಲ್ಲು ಶ್ರೀರಾಮನ ಮೂರ್ತಿ ಆಯರ ಉಂಡು. ಶಬರಿ ಶ್ರೀರಾಮನ ತೂಯರಗಾದು ಅವ್ಯೇತೋ ವರ್ಷ ಕಾತನಂಚ ಈ ಶಿಲೆಕಲ್ಲು ರಾಮದೇವಿರಗಾದು ಕಾತದಿತ್ತಂಡ ಪನ್ಪುಣ ಸೋಜಿಗ ಉಂಡಾತಂಡು. ಕಲ್ಕುಡೆ ಪಾದ ಊರ್ದು ಪವಿತ್ರವಾಯಿನ ಕಾರ್ಲದ ಪುಣ್ಯ ಮಣ್ಣಡು ಬ್ರಹ್ಮಬೈದಿರ್ಲಿನ ಆರಾಧನೆ ಮಲ್ಪನ ಕುಟುಂಬ ಒಂಜೆತ ಭೂಮಿಡಿ ಇತ್ತನ ತುಳುನಾಡದ ಕರಿಕಲ್ಲಿನ ಅಯೋಧ್ಯಡು ಶ್ರೀರಾಮನ ಮೂರ್ತಿ ಮಲ್ಪೆರಗಾದು ಅಜತದು ಭಕ್ತಿ ರೀತದು ಈದುಡ್ದು ಅಯೋಧ್ಯದ ಪುಣ್ಯ ಭೂಮಿಗೆ ಮೆರವಣಿಗೆಡು ಕೊನೊಯರು. ಹೊನ್ನಾವರಡು ಕಂಟೈನರ್ ಬುಕ ಕಾರ್ ಗುದುದು ಉಡಿಪುದ ಕಾಲೇಜ್ ಒಂಜೆಟ್ ಪ್ರಾಧ್ಯಾಪಕರಾದಿತ್ತನ ಅನಂತೇಶ್ ರಾವ್ ತೀರ್ನ ಬೇಜಾರ್ದ ಸಂಗತಿ ನಡೆದದನು. ಅರೆಗ್ 40 ವರ್ಷ ಪ್ರಾಯ ಆದಿತ್ತನು. ಹೊನ್ನಾವರಡು ಕಂಟೈನರ್ ಬೊಕ್ಕ ಕಾರ್ ಗುದ್ದುದು ಒಡಿಪುದ ಕಾಲೇಜ್ ಒಂಜೆಟ್ ಪ್ರಾಧ್ಯಾಪಕರಾದಿತ್ತನ ಅನಂತೇಶ್ ರಾವ್ ತೀರ್ನ ಬೇಜಾರ್ದ ಸಂಗತಿ ನಡೆದನು. ಅರೆಗ್ 40 ವರ್ಷ ಪ್ರಾಯ ಆದಿತ್ತನು. ಅನಂತೇಶ್ ರಾವ್ ಒಡಿಪು ಬಂಟಕಲದ ಶ್ರೀ ಮಧ್ವವಾದಿರಾಜ ಇಂಜಿನಿಯರಿಂಗ್ ಬೊಕ್ಕ ಮ್ಯಾನೇಜ್ಮೆಂಟ್ ಕಾಲೇಜದ ಮೆಕ್ಯಾನಿಕಲ್ ವಿಭಾಗದ ಸಹಾಯಕ ಪ್ರಾಧ್ಯಾಪಕರಾದಿತ್ಯರನ್ನು ತಿಳಿದು ಬೈದಂಡು. ಒಡಿಪುದ ಸೋದೆ ಮಟ್ಟೊಡ್ದು ಮೂಲ ಮಟ್ಟಕ್ಕೂ ಕಾರ್ಡ್ ಪೋಂದಿಪ್ಪನಗ ನಿಯಂತ್ರಣ ತತ್ತದು ಎದುರುಡು ಪೋಂದಿತ್ತನ ಕೊಪ್ಪರ ಸಾಗ ಹೊಂದಿತ್ತನ ಕಂಟೈನರ್ಗ್ ಎಡ್ತದು ನಂದು ತಿಳಿದು ಬೈದಂಡು. ಜೋರದ ಪೆಟ್ಟೈನ ಅನಂತೇಶ್ ರಾವ್ ಗಾಡಿ ಗುದ್ದುನ ಜಾಗೆಡೆ ತೀರ್ದೇರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಪೊಲೀಸರು ಅಮಲ ವಸ್ತ್ರನ ಐನ್ ಕೇಸಲಿನ ನಾಡ್ಪತ್ತದು ಒಟ್ಟು 26,000 ರೂಪಾಯಿ ಬಿಲೆತ ಗಾಂಜಾ ಬುಕ್ಕ MDMA ಸ್ವಾಧೀನೋಗ್ದೆ ತಂದಿರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಪೊಲೀಸರು ಐನ ಅಮಲು ವಸ್ತ್ರನ ಕೇಸನ್ನು ನಾಡಪಾತದು ಒಟ್ಟು 26,000 ರೂಪಾಯಿ ಬಿಲೆತ ಗಾಂಜಾ ಬುಕ್ಕ MDMA ಸ್ವಾಧೀನೋಗ್ದೆ ತಂದಿರು. ಪುತ್ತೂರು ಟೌನ್ ಪೊಲೀಸರು ಬೆಳ್ತಂಗಡಿ ತಾಲೂಕು ಇಲಂತಿಲ ಗ್ರಾಮದ ನೇಜಿಕಾರ ಅಂಬೊಟ್ಟುದ 30 ವರ್ಷ ಪ್ರಾಯದ ಮಹಮ್ಮದ್ ಶಾಫಿ ಬೊಕ ಕಬಕ ಪುತ್ತೂರ್ದ ರಫೀಕ್ ಯಾನೆ ಮುನ್ನ ಪನ್ಪಣಕ್ಲಿನ ಪತ್ತದು 6,000 ರೂಪಾಯಿ ಬಿಲೆತ 100 ಗ್ರಾಮ ಗಾಂಜಾ ಸ್ವಾಧೀನೋಗ್ದೆ ತಂದಿರು. ನನೊಂಜಿ ಕೇಸಡು ಉಬರ್ ಪೊಲೀಸರು ಬಂಟ್ವಾಳ ತಾಲೂಕು ಬಿಳಿಯೂರು ಗ್ರಾಮ ಕರ್ವೇಲ್ದ 39 ವರ್ಷ ಪ್ರಾಯದ ಮಹಮ್ಮದ್ ಸಲೀಂ ಯಾನೆ ಚಮ್ಮು ಯಾನೆ ಜಿದ್ದ ಸಲೀಂ ಪನ್ಪಣಯನ ಪತ್ತದು 20,000 ರೂಪಾಯಿ ಬಿಲೆತ 6.5 ಗ್ರಾಮ್ MDMA ಸ್ವಾಧೀನೋಗ್ದೆ ತಂದಿರು. ಉಬಾರ ಪೊಲೀಸರು ಪಿರ ಇಂಚಿನ ಮೂಜಿ ಕೇಸ್ಲಿನ ನಾಡ್ಪತ್ತಿದ್ದೀರು. ಆರೋಪಿಲೈನ ಕಡಬ ತಾಲೂಕು ಕುಂತೂರು ಪೆರಾಬೆ ಗ್ರಾಮದ 22 ವರ್ಷ ಪ್ರಾಯದ ಮಹಮ್ಮದ್ ಅಶ್ರಫ್ ಯಾನೆ ಅಚ್ಚು ಬೊಕ ಪುತ್ತೂರು ತಾಲೂಕು ನೆಕ್ಕಿಲಾಡಿ ಗ್ರಾಮದ 22 ವರ್ಷ ಪ್ರಾಯದ ಮಹಮ್ಮದ್ ಜುನೇದ್ ಪನ್ಪಣಕ್ಲಿನ ಬಂಧನ ಮಲ್ತಿದ್ದೀರು. ಬೊಡದಿನ ಒತ್ತೆರಡು ಜಾತ್ರೆ ಕಡಪೊಡ್ದು ಕಂಡರಿ ಜೀವದೆ ತೊನ್ನ ಸಂಗತಿ ವಿಟ್ಲ ಕೈತಲ್ದ ವೀರಕಂಬ ಬೆತ್ತಸರೌಡು ನಡೆತದಂಡು. 25 ವರ್ಷ ಪ್ರಾಯದ ವಿಶ್ವನಾಥ ಸಫಲ್ಯ ಪನ್ಪಣಾರು ಜೀವ ಅದೆ ತೊಂದಿರು. ಬೊಡಿದಿನ ಒತ್ತಾಯಡು ಜಾತ್ರೆ ಕಡಪೊಡ್ದು ಕಂಡನಿ ಜೀವದೆ ತೊನ್ನ ಸಂಗತಿ ವಿಟ್ಲ ಕೈತಲ್ದ ವೀರಕಂಬ ಬೆತ್ತಸರೌಡು ನಡೆತದಂಡು. 25 ವರ್ಷ ಪ್ರಾಯದ ವಿಶ್ವನಾಥ ಸಫಲ್ಯ ಪನ್ಪಣಾರು ಜೀವದೆ ತೊಂದಿರು. ಬೊಡಿದಿ ಜಾತ್ರೆಗೆ ಪೋದು ಬನ್ನಾಗ ಕಂಡನಿನ ಜೀವ ಪೋತುಂಡು. ಮುಕ್ಲಿನ ಇರುವೇರ ಜೋಕುಲು ಪಿದೈ ದೇಶೋಡು ಕೆಲಸ ಮಲ್ತೊಂದು ಲೀರು. ಬೊಡಿದಿ ಇರುವೇರ ಜೋಕುಲು ಬುಕ ಕುಟುಂಬದಕ್ಲಿನ ವಿಶ್ವನಾಥ ಸಫಲ್ಯ ಅಗತ್ತದೀರು. ವಿಟ್ಲ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡದಂಡು. ಕಟಪಾಡಿದ ಪುದರ್ಪೊಯ್ಯ ಅಂಬಾಡಿ ಧೂಮಾವತಿ ಸಾನದ ದೈವದ ವರ್ಷದ ನೇಮ ಗಡ್ದುಡು ನಡೆದದಂಡು. ಮಧ್ಯಾಹ್ನ ಮಲ್ಲಮಠದ ನುಪಪ್ರಸಾದ ಸೇವೆ ರಾತ್ರಿ ನೇಮ ಅಟ್ಟಣೆ ಆದಿತ್ತನು.
ಕಟಪಾಡಿದ ಪುದರ್ಪೋಯಿ ಅಂಬಾಡಿ ಧೂಮಾವತಿ ಸಾನದ ದೈವದ ವರ್ಷದ ನೇಮ ಗಡ್ದಿರು ನಡತಂಡು ಮಧ್ಯಾಹ್ನ ಮಲ್ಲಮಟ್ಟದ ನೂಪು ಪ್ರಸಾದ ಸೇವೆ ರಾತ್ರಿ ನೇಮ ಅಟ್ಟಣೆ ಆದಿತ್ತಂಡು ಸಾನುಗು ಪುರ್ಪ ಬೊಕ್ಕ ಕರೆಂಟ್ ಬುಲ್ಪುಡು ಸಿಂಗಾರ ಮಲ್ತಿತ್ತಿರು ಊರ ಪರವೂರ ಭಕ್ತಿರು ಬತ್ತದು ದೈವದ ಪುರ್ಸದ ಅದು ತುಂಡಿರು ಧೂಮಾವತಿ ದೈವಸ್ಥಾನದ ಕರ್ತುಲು ರವಿರಾಜ್ ಶೆಟ್ಟಿ ಅಂಬಾಡಿ ಬೂಡು ಗುತ್ತಿನಾರ್ ಕೆ ಆನಂದ ಶೆಟ್ಟಿ ಕಾರ್ಯಗುರುಕಾರ್ಯರು ಅಂಬಾಡಿ ಬೂಡು ಡಾಕ್ಟರ್ ರವೀಂದ್ರನಾಥ ಶೆಟ್ಟಿ ಕಟಪಾಡಿ ಅಂಬಾಡಿ ಬಡಗುಮನೆ ಕೆಸಿ ಸುವರ್ಣ ಬೊಂಬಾಯಿ ಸಮಿತಿ ಗುರುಕಾರ್ಯರು ಬಾಲಕೃಷ್ಣ ಅಂಚನ್ ಕೋಟೆ ಗ್ರಾಮ ಪಂಚಾಯತ್ ಗುರುಕಾರ್ಯರು ಕಿಶೋರ್ ಅಂಬಾಡಿ ಧೂಮಾವತಿ ದೈವಗು ತಂಬಿಲ ಕರಿಪುಣಕ್ಲು ಊರ್ದ ಗುರುಕಾರ್ಯರು ಧೂಮಾವತಿ ಗೆಳೆಯರ ಬಳಗದಕ್ಲು ಮಹಿಳಾ ಬಳಗದಕ್ಲು ಧೂಮಾವತಿ ಚೆಂಡೆ ಬಳಗದಕ್ಲು ಪಾಲ್ದೆ ತುಂಡೇರು. ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಬೊಕ್ಕ ಶಾಸಕರು ವೇದವ್ಯಾಸ ಕಾಮತ್ ದುಂಬಾಳ್ತಿಡೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಂಗಳೂರು ಪ್ರಾಯೋಜನೆ ಕರಾವಳಿದ ಭಾರಿ ಮಲ್ಲ ತೆನಸದ ಉತ್ಸವ ಮಾರ್ಚ್ 22 26 ಮುಟ್ಟ ನಡಪಾಯರ ಉಂಡು ಆಹಾರೋತ್ಸವ ಸಂಘಟಕರು ಯತೀಶ್ ಬೈಕಂಪಾಡಿ ಸುದ್ದಿಕೂಟೋಡು ತಿರಿಪಾದಿರು. ಆಹಾರೋತ್ಸವದ ಸಂಘಟಕರು ಯತೀಶ್ ಬೈಕಂಪಾಡಿ ಕುಡ್ಲಡು ಸುದ್ದಿಕೂಟುಡು ಪಾತಿರ್ದು ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಬೊಕ್ಕ ಶಾಸಕರು ವೇದವ್ಯಾಸ ಕಾಮತ್ ದುಂಬಾಳ್ತಿಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಂಗಳೂರು ಪ್ರಾಯೋಜನೆ ಕರಾವಳಿದ ಭಾರಿ ಮಲ್ಲ ತೆನಸದ ಉತ್ಸವ ಮಾರ್ಚ್ 22 26 ಮುಟ್ಟ ನಡಪಾಯರ ಉಂಡು ಪಂಡೇರು ಬಯ್ಯಗ ಐನೆಡ್ದು ರಾತ್ರಿ 11 ಗಂಟೆ ಮುಟ್ಟ ಕರಾವಳಿ ಉತ್ಸವ ಮೈದಾನೊಡ್ದು ಬ್ರಹ್ಮಶ್ರೀ ನಾರಾಯಣ ಗುರು ವೃತ್ತ ಲೇಡಿ ಹಿಲ್ ಮುಟ್ಟ ಅಲ್ಪಡ್ದು ಮಣ್ಣಗುಡ್ಡೆ ಗುರ್ಜಿ ಜಂಕ್ಷನ್ ಮುಟ್ಟ ಆಹಾರೋತ್ಸವ ದಿವೊಂದುಂಡು ವಿಶೇಷವಾದ ತುಳುನಾಡದ ಅಡ್ಡೆ ತೆನಸಲು ಸೇರ್ನಂಚ ಬೇತೆ ರಾಜ್ಯಲಿನ ಕಾಯ್ಕ ಜಿಪು ಬೊಕ್ಕ ಮಾಸದ ತೆನಸಲೆಗೆ ಒತ್ತು ಕೋರೊಂದುಂಡು ತುಳುನಾಡದ ತೆನಸು ಕ್ರಮ ಪೊಲವು ಮಲ್ತು ಕೊರ್ಪುನೆತ ಒಟ್ಟುಗು ಸ್ವಂತ ಬೇಲಿಗೆ ವೇದಿಕೆ ಮಲ್ತು ಕೊರ್ಪುನ ಪ್ರಯತ್ನ ಹೋಟೆಲ್ ಉದ್ಯಮ ಐಸ್ ಕ್ರೀಮ್ ಇಲ್ಲಲ್ದ ಉತ್ಪತ್ತಿಲು ಸ್ವಂತ ಕಾರ್ಡ್ ಉಂತುದುನ ಉತ್ಪತ್ತಿ ಮಲ್ಪುನಕ್ಲು ಒಂದೆಟು ಪಾಲ್ದೆ ತುಂಬಿರು ಒಟ್ಟುಗು ಮನಸ್ಸಿಗೆ ಉಲ್ಲಾಸದ ಸಾಂಸ್ಕೃತಿಕ ಕಾರ್ಯಕ್ರಮಲಿನ ದಿವೊಂದುಂಡು ಯತೀಶ್ ಬೈಕಂಪಾಡಿ ಪಂಡೇರು ಗಿರಿಧರ ಶೆಟ್ಟಿ ಅಶ್ವಥ್ ಕೊಟ್ಟಾರಿ ಲಲಿತ್ ಜಗದೀಶ್ ಕದ್ರಿ ಸುದ್ದಿಕೂಟುಡಿದ್ದೇರು. ತಾರೀಕು 22 ಮಾರ್ಚ್ ರಿಂದ 26 ತನಕ ಒಂದು ಸ್ಟ್ರೀಟ್ ಫುಡ್ ಫೆಸ್ಟಿವಲ್ ಹಮ್ಮಿಕೊಂಡಿದ್ದೇವೆ. ಇದರ ಮುಖ್ಯಸ್ಥರು ಈ ವೇದಿಕೆಯಲ್ಲಿ ನಾನು ಪರಿಚಯ ಮಾಡ್ತೇನೆ. ಮೊದಲು ಗಿರಿಧರ್ ಶೆಟ್ಟಿ ಅಂತ ಈಸ್ ಚೀಫ್ ಕೋಆರ್ಡಿನೇಟರ್, ಮತ್ತು ಅಶ್ವಥ್ ಕೊಟ್ಟಾರಿ, ಮತ್ತು ಲಲಿತ್, ಮತ್ತು ಜಗದೀಶ್ ಕದ್ರಿ, ಮತ್ತು ನಾನು ಯತೀಶ್ ಬೈಕಂಪಾಡಿ. ನಾವು ಇದರ ಒಂದು ಪ್ರಾಥಮಿಕ ಹಂತದಲ್ಲಿ ಇದರ ಬಗ್ಗೆ ಸ್ವಲ್ಪ ತೊಡಗಿಸ್ಕೊಂಡಿದ್ದೇವೆ. ಇದೊಂದು ವಿಶೇಷ ಕಾರ್ಯಕ್ರಮ ಮಂಗಳೂರಿಗೆ ಬೇಕು ಅಂತ ಮೊದಲಿಂದನೂ ಪ್ಲ್ಯಾನ್ ಮಾಡ್ಕೊಂಡಿದ್ವಿ. ಆದರೆ ಏನೋ ಕಾರಣಾಂತರದಿಂದ ಒಂದು ಸ್ವಲ್ಪ ಪೋಸ್ಟ್ಪೋನ್ ಆಗ್ತಾ ಈ ಹಂತಕ್ಕೆ ಬಂದಿದೆ. ನಾಡ್ದು 22ನೇ ತಾರೀಕು ನಮ್ಮ ನಾರಾಯಣ ಗುರು ವೃತ್ತದಿಂದ ಕರಾವಳಿ ಉತ್ಸವ ಮೈದಾನದ ಎಂಟ್ರೆನ್ಸ್ ಗೇಟ್ ತನಕ ರಸ್ತೆಯಲ್ಲಿ, ಒಂದು ಭಾಗದ ರಸ್ತೆಯಲ್ಲಿ, ಹಾಗೆ ನಾರಾಯಣ ಗುರು ವೃತ್ತದಿಂದ ಮಣ್ಣಗುಡ್ಡ ಗುರ್ಜಿ ಪಾಯಿಂಟ್ ತನಕ ಅದು ಕೂಡ ಒಂದು ಭಾಗದ ರಸ್ತೆಯಲ್ಲಿ ಕೌಂಟರ್ಗಳನ್ನು ಮತ್ತು ಟೆಂಟ್ಗಳನ್ನು ಹಾಕಿ ಸ್ಟ್ರೀಟ್ ಫುಡ್ ಫೆಸ್ಟಿವಲ್ನ ಒಂದು ಹಮ್ಮಿಕೊಂಡಿದ್ದೇವೆ. ಅಲ್ಲಿ ಏಕಮುಖ ಸಂಚಾರದ ಒಂದು ವ್ಯವಸ್ಥೆ, ಯಾಕಂದರೆ ಟ್ರಾಫಿಕ್ಕಿಗೆ ತೊಂದರೆ ಆಗಬಾರ್ದು ಅಂಥೇಳಿ ಒಂದು ಸೈಡ್ ಮೂಮೆಂಟ್ನ ಫ್ರೀ ಇಟ್ಟು ಇನ್ನೊಂದು ಸೈಡಲ್ಲಿ ಕೌಂಟರ್ಗಳು ಮತ್ತು ಕೂತ್ಕೊಳ್ಳಿಕ್ಕೆ ವ್ಯವಸ್ಥೆಗಳು, ಟೇಬಲ್ ಹಾಕಿ ಕುರ್ಚಿ ಹಾಕಿ ಕೂತ್ಕೊಳ್ಳಿಕ್ಕೆ ಅಲ್ಲಿಯ ಫುಡ್ಡನ್ನ ನಿಂತ್ಕೊಂಡೇ ಕೆಲವರು ತಿಂದ್ಕೋತಾರೆ, ಕೆಲವರು ಕೂತ್ಕೊಳ್ಳೋ ವ್ಯವಸ್ಥೆ ಬೇಕು. ಹೀಗೆ ಮತ್ತು ಒಂದು 4 ಕಡೆಗಳಲ್ಲಿ ಚಿಕ್ಕ ಚಿಕ್ಕ ವೇದಿಕೆ ಮತ್ತು ದೊಡ್ಡ ವೇದಿಕೆ, ಈ ಕಾಂಬಿನೇಷನಲ್ಲಿ ಕಾರ್ಯಕ್ರಮಗಳು ಪ್ರತಿದಿನ ಸಾಯಂಕಾಲ 6 ಗಂಟೆಯಿಂದ ರಾತ್ರಿ 10:30-11 ಗಂಟೆ ತನಕ ಹಮ್ಮಿಕೊಂಡಿದ್ದೇವೆ. ಬೆಳ್ತಂಗಡಿ ತಾಲೂಕು ಪೆರಿಂಜೆ ಪಡ್ಡಿರಬೊಟ್ಟು ಕೊಡಮಣಿತಾಯ ಮೂಲ ದೇವಸ್ಥಾನಡು ಸಂಕ್ರಾಂತಿಗೆ ಕೂಡಿಯಿಡಿದು ಆಜ್ ದಿನ ವರ್ಷದ ಜಾತ್ರೆ ನಡೆತದುಂಡು. ಶುಕ್ರವಾರ ರಾತ್ರಿ ಕೊಡಮಂದಾಯ ದೈವದ ನೇಮ ಭಾರಿ ಗಡ್ದಲು ನಡೆತದೆ.
ತುಳುನಾಡ ಒಂಜಿಕುಂದು ಸಾರಾ ಬೂತುಲೆಡು ಮಾಮಲ್ಲ ಕಾರಣಿಕದ ಸತ್ಯಾದುಪುನ ಕೊಡಮಂದಾಯನ ಆರಾಧನೆ ಭಾರಿ ಭಯಭಕ್ತಿ ಶ್ರದ್ಧೆಡು ನಡತನುಂಡು. ಕೊಡಮಣಿ ಬರ್ಕೆಡು ಉಂಡಾಯಿ ದೈವ ಕೊಡಮಣಿತಾಯಿ ಎಂದು ಪನ್ಪಾವೊಂದು ಪೆರಿಂಜೆ ಪಡ್ಡಿರಬುಟ್ಟು ತೋಡಾರು ತಿಬ್ಬಾರು ಎಕ್ಕಾರು ಇಂಚ ಪ್ರಧಾನ ಜಾಗಿಲೆಡು ಬ್ರಹ್ಮಬೈದಿರ್ಲಿನ ಕೆಲವು ಗರುಡಿಲೆಡು ಕೆಲವು ದೇವಸ್ಥಾನಲೆಡು ನಿಲೆಯೂರೊಂದು ಬೈದೆಂಡು. ಬೆಳ್ತಂಗಡಿ ತಾಲೂಕು ಪೆರಿಂಜೆ ಪಡ್ಡಿರಬುಟ್ಟು ಕೊಡಮಣಿತಾಯ ಮೂಲ ದೈವಸ್ಥಾನಡು ಸಂಕ್ರಾಂತಿಗೆ ಕೂಡಿಯರ್ದು ಆಜಿ ದಿನ ವರ್ಷಾದಿ ಜಾತ್ರೆ ನಡತಂದುಂಡು. ಶುಕ್ರವಾರ ರಾತ್ರಿ ಕೊಡಮಂದಾಯ ದೈವದ ನೇಮ ಭಾರಿ ಗಡ್ದು ನಡತಂಡು. ಊರ ಪರ ಊರ ಭಕ್ತಿರು ನೇಮ ತೂದು ಕೊಡಮಂದಾಯನ ಬೂಲ್ಯ ಪುರುಸದದೆ ತೊಂಡಿರು. ಪಡ್ಡಿರಬುಟ್ಟು ಕೊಡಮಂದಾಯ ಮೂಲ ದೇವಸ್ಥಾನದ ಅನುವಂಶೀಯ ಆಡಳಿತದಾರರು ಎ ಜೀವಂಧರ ಕುಮಾರ್ ಯಾನೆ ಕಂಚಿ ಪೂವಣಿಯರು ಪಡ್ಯೋಡಿ ಗುತ್ತು ದುಂಬಾಳ್ತಿಡು ಕೊಡಮಂದಾಯನ ವರ್ಷಾದಿ ಜಾತ್ರೆ ನಡತಂದುಂಡು. ಅಕೀರಿದ ದಿನ ಐತಾರ ರಾತ್ರಿ ಪೂತ ಪೂಜೆ ಕೊಡಮಂದಾಯನ ಕುರುಸಂಬಿಲ ನೇಮ ಸೊಲಬರ ಸೇವೆ ಅಟ್ಟಣೆ ಆತಂಡು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಲಾತು ಸುದ್ದಿ ಬೊಕ್ಕ ಮನರಂಜನೆಗೆ ತೂವೊಂದಿ ಪ್ಲೇ ನಮ್ಮ ಕುಡ್ಲ 24/7 ಸೊನ್ನೆ.